ಫ್ರೆಂಡ್ಸ್, ಎಂಚೊಲ್ಲಾರು? ಮಾತೆರ್ಲ ಖುಷಿಟುಲ್ಲಾರ್ ಉಂದೆನ್ವೆ. ಯಾನ್ ಒಂಚೂರು ಸಿದ್ಧಾಟೆ ಪಾರುಂಡು. ಎನ್ನ ಫ್ರೆಂಡ್ನ ಅಂಗಡಿ ಪಂಡ ಪುಷ್ಪಸಿರಿಂದ್ ಅರ್ನ ಸ್ವಾಪು ಇತ್ತೆ ಮಸ್ತ್ ಸೋಕಾತುಂಡು. ಅಂಚ ಅಡೇಗೆ ಪೋಡು ಪಿದಾಡೊಂದುಲ್ಲೆ. ಅಲ್ಪದ ಆರ್ ಪೊಂಜು ಎನ್ನ ಫ್ರೆಂಡ್ ಆರ್ ಉಲ್ಲೆರಜ್ಜಿ ಅಂದ್ ಗೊತ್ತುಜ್ಜಿ. ಆರ್ ಇಜ್ಜೆರ್ನಂಡ ಅರ್ನ ಹಸ್ಬೆಂಡ್ ಉಪ್ಪುವೆರ್ ಅಲ್ಪ. ಅಂಚ ಮುರಲ್ನ ಪೋದಿತ್ತೆ. ಎಂಕೊಂಜಿ ನೆಟ ಒಂಜಿ ಅಕ್ಕನ ಇಲ್ಲೊಕ್ಕೆರ್. ಅಂಚ ಒಂಜಿ ಎಲ್ಯ ಒಂಜಿ ಗಿಫ್ಟ್ ಕನಪೆ ಅಂದ್. ಮಸ್ತ್ ಮಲ್ಲ ಆತ ಅಕ್ಲೆ ಮಲ್ಲ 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 ಮಸ್ತ್ ಗಿಫ್ಟ್ ತಿಕ್ಕು. ಆಂಡ ಒಂಜಿ ಆನ್ ಎಲ್ಯ ಒಂಜಿ ಈತ್ ಮಲ್ಲ ಆಂಡಲ ಒಂಜಿ ಗಿಫ್ಟ್ ಕನಪೆ ಅಂದ್ ಪೋವೊಂದುಲ್ಲೆ. ಸಿದ್ಧಾಟೆ ಅಲ್ಪ ಅಂಗಡಿ ಸೋಪರ್ನ ತೂಲೆ ಎಂಚ ಆತುಂಡು, ಬಾರಿ ಶೋಕ್ ಆತುಂಡು, ಮಸ್ತ್ ಶೋಕ್ ಆತುಂಡು. ಅರ್ನ ಪೂರಾ ಉಂಡಿತ್ತೆ ಪಂಡ ಎಂಚಿನ ಬೋರ್ಡ್ ಅವು ಉಂಡು, 1 ಗ್ರಾಮ್ದ ಉಂದು ಪೂರ ಉಂಡು. ಅಂಚ ನಮ್ಮ ಅಡೆಗ್ ಪೋಯಿ ಮುರನಿಯೊರ ಪೋತೆ. ಇನ್ನಿಲ ಅಡೆಗೊರ ಪೋದು ಬರ್ಕ. ಎಂಕಲ ರೂಬಿನ್ ತೂಲೆ, ಮಸ್ತ್ ಕುಜಾಲ್ ಬೈದುಂಡು ತೂಲೆಪ್ಪ. ನೆ ತೂಲೆ ಮಸ್ತ್ ಕುಜಾಲ್ ಬೈದುಂಡು. ಇತ್ತೆ ಎನ್ನಲ್ಲ ಮಗಲ್ ಬರ್ಪೋಲು, ಒಂಜಿ ಮದ್ಮೆ ಉಂಡು ನೆಟೆ ಬತ್ತಿನಾಲ್ ಕುಜಾಲ್ ದೆಪ್ಪೋಲ್ಗೆ. ತೂಲೆ ಮಸ್ತ್ ನಿಲೀಕೆ ಕುಜಾಲ್ ಬೈದುಂಡು. ಕುಜಾಲ್ ದೆತ್ತಿನ ಆಯನ್ ಬೊಕ್ಕ ಆಯನ್ ತೋಜ್ಪಾವೆ ನಿಕಲೆಗ್. ಅತೆ ರೂಬಿ, ಆಯ್ ಮಲ್ಪಲೆ, ಆಯ್ ಫ್ರೆಂಡ್ಸ್ ಪನ್ಲೆ. ಆಯ್ ಕುಜಾಲ್ ಬೈದಿನ ಸಾಕಾಪುಂಡು, ಸೆಕೆ ಆಪುಂಡು ಫ್ರೆಂಡ್ಸ್. ಆಯ್ಗ್ ದಾಯೆ ಪಂಡ ಫ್ಯಾನ್ ದಡಿ ಆವೊಡು. ಒಂಜೊಲೊಗು ಕರೆಂಟ್ ಪೋಂಡ ಮಸ್ತ್ ಬಂಗ ಆಪುಂಡು ಆಯಗ್. ಅಂಚೊರ ಪೂರ ಕುಜಾಲ್ ದೆಪ್ಪುನು ಉಂದು ಅತೆಪ್ಪ ಅಂದು ಪೂರ ಕುಜಾಲ್ ದೆಪ್ಪೊಡು. ಅಂಚ ಪಿದಾಡ್ದಿತ್ತು ಒಂಚೂರು ನಮ್ಮ ಸಿದ್ಧಗಟ್ಟೆಗೆ ಪೋದು ಬರ್ಕ. ಬಲ್ಲೆ ಪೋಯಿ ಪಿದಾಡ್ಗ, ಬಲ್ಲೆ ಐರ್ದೊಕ್ಕ ಸಿದ್ಧಗಟ್ಟೆಗೆ ಪೋಯಿ ಪಿದಾಡ್ದಾಂಡ್ ಫ್ರೆಂಡ್ಸ್. ಕಕ್ಕ ಪಿದಾಡಿಯ ನನ್ನ ಪೋಯಿ ಸಿದ್ಧಗಟ್ಟೆಗೆ ಪೋದು ಅಲ್ಪ ಅಲ್ಪ ಎಂಚಿನ ಪೂರ ಗಿಫ್ಟ್ ಪೂರ ಶೋಕ್ ಆತ, ಮಸ್ತ್ ಶೋಕ್ ಆತುಂಡು. ಸೋಪಾಕಲ್ನ ಐನ್ ಪೂರ ತೋಜ್ಪಾವೆ ನಿಕ್ಲೆಗ್. ದುಂಬೊಂಜಿ ನೆಟ್ ವೀಡಿಯೋ ಪಾಡ್ದೆ, ಅರ್ನ ಅಲ್ಪ ಪೋದು ಪೂರ ಮಾತ ಕೆಬಿತ್ತ ಅವು ಒಂದು ಪೂರ ಕಾಜಿದ ಪೂರ ಒಂಜಿ ವೀಡಿಯೋ ಪಾಡ್ದೆ. ಅಲ್ಪ ಎಲ್ಯ ಶಾಪ್ ಇತ್ತುಂಡು, ಇತ್ತೆ ಬೇತೆನ ಒಂಜಿ ಮಲ್ತುದೆರ್. ಶೋಕ್ ಆತುಂಡು ಮಲ್ಲಾದ್, ಮಸ್ತ್ ಶೋಕ್ ಆತುಂಡು. ಬೊಕ್ಕ ಯಾನ್ ಓಡೆ ಪೋವೊಂದುಲ್ಲೆ ಪಂಡ್ರೆ ಗೊತ್ತುಲ ಆಪುಜಿ. ಅಲ್ಪ ತಿಕ್ಕಿಜಿಂಡ ಬೇತೆಕ್ ಅಲ್ಪ ಗಿಫ್ಟ್ ದಾಲ ಉಂಡು, ಇಜ್ಜಿಂಡ ಬೇತೆ ದಿಕ್ಕಿಡ್ ತೂದು ಕನಾರ್ಲೆ ಯಾವು. ಅಲ್ಪದಲ ಪೂರ ಫೋಟೋ ಯಾನ್ ವೀಡಿಯೋ ಸಾರಿ ವೀಡಿಯೋ ಮಲ್ತುದು ನಿಕ್ಲೆ ಪಾಡ್ವೆ, ನಿಕುಲ್ಲ ತೂಲೆ. ನಿಕ್ಲೆಲ ಆಂಡ ಅಲ್ಪ ಬತ್ತುದು ಪರ್ಚೇಸ್ ಮಲ್ಪೊಲಿ ನಿಕ್ಲೆಗೆಲ. ಬಲೆ ಪೋಯಿ ನಮ್ಮ ಅಲ್ಪದ ಪೂರ ವೀಡಿಯೋ ಮಲ್ತು. ಮಸ್ತ್ ಸಪೋರ್ಟ್ ಬೋಡು ಫ್ರೆಂಡ್ಸ್ ಎಂಕ್. ನಿಕ್ಲ್ನ ಸಪೋರ್ಟ್ ಎಂಕ್ ಇಜ್ಜಿಂಡ ದಾಲ ಮಲ್ಪರೆ ಆಪುಜಿ. ಎಂಕ್ ಮಸ್ತ್ ಇಂಚಿನ ಸಪೋರ್ಟ್ ಮಲ್ಪುಲೆ. ಬಲೆ ಪೋಯಿ ಅಲ್ಪ. ಫ್ರೆಂಡ್ಸ್, ಎನ್ನ ಮಗಲ್ ಒಂಜಿ ಬೆಂಗ್ಳೂರುರ್ದು ಸೀರೆ ಕಡಪುಡ್ದು ಮದ್ಮೆ ತುತ್ತಾರೆ ಅಂದ್. ನೆತ್ತಲ ರಾಕೆ ಬ್ಲೌಸ್ ಕೊಲ್ಲರೆ ಬಂದು ಪತೊಂಡೆ. ತೂಲೆ ಶೋಕುಂಡು ಮಸ್ತ್. ನೆತ್ತ ಮೆದಲ್ ಎಂಚ ಉಂಡು ತೋಜ್ಪಾವೆ ನಿಕ್ಲೆಗ್. ತೂಲೆ ಉಂದು ಮೆದಲ್, ಮೆದಲ್ ತೂಲೆ ಶೋಕುಂಡು ಮೆದಲ್. ಬೊಕ್ಕ ನೆಕ್ಕ್ ರಾಕೆ ಪೀಸ್ ಇಂಚ ಬರ್ಪುಂಡು. ರಾಕೆ ಪೀಸ್ ಇಂಚ ಬರ್ಪುಂಡು, ಚೌಕ ಚೌಕ ಮಸ್ತ್ ಚೌಕದ ಲೆಕ್ಕ, ನಕ್ಷತ್ರದ ಲೆಕ್ಕ. ಶೋಕುಂಡು ಮಸ್ತ್. ತೂಕ 1000 ಆತೆ, 1000 ರೂಪಾಯಿ ಕೊರ್ತು ಆತೆ. ರಾಕೆ ಪೊಲ್ಲಾದ್ ತುತ್ತುದು ಪೂರ ಆನಗ ಶೋಕು ತೋಜು ಒಮ್ಮುಂಡು ಮಸ್ತ್. ಒಂತೆ ಬೊಲ್ದಿತ್ತಿನಕ್ಲೆ ಮಸ್ತ್ ಒಮ್ಮುಂಡು ಉಂದು. ಎಂಡ ದುಂಬುಲ ಅಂಚಿನ ಒಂಜಿ ಸಾರಿ ಇತ್ತುಂಡು. ಯಾನ್ ಬೊಕ್ಕ ತುತ್ತು ತುತ್ತುದು ಅವು ಇಂಚ ಬರ್ಪೆರತೆ, ಆಶ್ರಮದಕ್ಲೆ ಪೂರ ಕೊರ್ಪೆ, ಹೆಚ್ಚಾದ್ ದೀವೊಂಜಿ ಯಾನ್ ಸೀರೆಲೆನ್. ಪರಾತ್ ಸೀರೆ ಒಂತೆ ರಡ್ಡ್ ಮೂಜಿ ನಾಲೈನ್ ಸಾರಿ ತುತ್ತುದಾಯಿನಿ. ಆಶ್ರಮದಕ್ಲ್ ನಮ ಅಲ್ಪ ಹೆಚ್ಚಾದ್ ಬರ್ಪೆರ್ ನೆಟೆ. ಬೊಕ್ಕ ಯಾನ್ ಅಕ್ಲೆ ಕೊರ್ಪುನು. ಇಂಚಿನ ಕಲ್ಲರ್ದ ಒಂಜಿ ಸೀರೆ ಇತ್ತುಂಡು ಎಂಡ, ಅಕ್ಲೆ ಕೊರ್ದು ಬುಡ್ತೆ ಯಾನ್. ಅಂಚ ಉಂದು ಒಂಚೂರು ಇಂಚಿನ ಕಲ್ಲರ್ದ ಸೀರೆ ಬೋಡಿತ್ತು ಎಂಕ್, ನಮ ತುತ್ತುದಾನಗ ಶೋಕು ತೋಜುಂಡು. ಐಕೆ ಯಾನ್ ಮಗಲ್ಡ ಕಡಪುರ್ರೆ ಬಂತನು. ಅಂಚ ನೆನ್ನುಲ ರಾಕಿ ಒಂಜಿ ಪೊಲ್ಲರ ಕೊರ್ಕ. ಅಲ್ಪನೆ ಸಿದ್ಧಕಟ್ಟೆಡ್ ಕೊರ್ಪುನಿ ಯಾನ್. ಶೋಕು ಮಲ್ತ್ ಪೊಲ್ಲುವೆರ್. ಬೊಂಡೆನ್ ತೋಜ್ಪಾವೆ ಟೈಲರ್ ಒಲ್ಪ ದಾದ ಪಂಡುದು. ಇತ್ತೆ ಪೋವೊಂದುಲ್ಲೆ. ಬಲೆ ನಮ ಪೋಯಿ ಪೂರ ಅಲ್ಪದಲ್ಲ ನಿಕ್ಲೆಗ್ ತೋಜ್ಪಾವೆ. ಟೈಲರ್ ಎಡ್ಡೆ ಕೊರ್ಪುನು ಪನ್ಲೆಕ್ಕ ಪೊಲ್ಲುವೆರ್. ಎಂಚ ನಮ ಎಂಚ ಆವೊಡು ತೂಲೆ ಅಂಚನೆ ಪೊಲ್ಲುವೆರ್. ಪಂಡ ಕುಡೋರ ವಾಪಸ್ ನಮ್ಮ ಪಿಟ್ಟಿಂಗ್ ಗೈಕ್ನೆಕ್ ಕುಡೋರ ಕೊನೊಪುಲ ಕಜ್ಜ ನೆಚ್ಚಾದಿತ್ತು ಒಂಜಿ ಐನಾಜಿ ತಿಂಗೊಲ್ದು ಬೊಕ್ಕ ಅರಡನೆ ಕೊರೊಂದುಲ್ಲೆ ಶೋಕ್ ಮಲ್ತ್ ಪೊರ್ಲುವೆರ್ ಅಂಚ ಬಲೆ ಪೋಯಿ ಲೇಟ್ ಆಂಡ್ ದುಂಬು ಮಸ್ತ್ ದುಂಬುಂಡು ಮಾತ್ರ ಪೋಯಿ ನಮ್ಮ ಟೈಲರ್ ತೂಲೆ ಅಂದುವೆ ವೀಡಿಯೋ ವೀಡಿಯೋ ഞാൻ ಪಂದು ಬತ್ತೆ ಟೈಲರ್ ನಡೆ ಪೋಂದುಲ್ಲ ಎನ್ನ ಸಬ್ಸ್ಕ್ರೈಬರ್ ನಕಲ ಪಂದು ಬತ್ತೆ ಎನ್ನ ಟೈಲರ್ನ ತೊಜ್ಪಾವೆ ಪೋದ್ ಬರ್ಪೆ ಟೈಲರ್ ನಡೆ ಸೂಪರ್ ಆಪುಂಡು ಪೊಲ್ಲಿನ ಪನ್ಲೆಕ್ಕ ಪೊಲ್ಲು ತೋಲೆ ಅರೆ ಕಣ್ಣು ಮುಟ್ಟಾವಜ್ಜಿ ಮಾತ್ರ. ತೋಲೆ ದುರ್ಗಾ ಟೈಲರ್. ಯಾನ್ ಇಡೀಗೆ ಬರ್ಪೆನ್ ಬಂದು ಬತ್ತೆ ಚಪ್ಪಲ್ಲ ಉಂಡದೆ. ಫೋಟೋಸ್. ಹೂ ಬಾಟ ಇಂದು ಇಂದು ಅವೇನು ಅಲ್ಲ. ಹೋ. ನಮಸ್ಕಾರ. ಹಿಂಗ್ ಹಿಂಗ್ ಮಲ್ಪಲೆ ಶೋಕ್. ಶೋಕ್ ತೋಜ. ಅಲೆ. ಬಲ್ದೋಜುವೆರ್ ನವನ ಕಾಮಿಡಿ ಕಿಲಾಡಿ ಮುರನ್ ಪೋತಾರತ. ಒಂದು ಹಾ ಹೌದು ಬೈಲ. ಹಾ ಎನ್ನ. ಸಿದ್ಧಾರ್ಥ ಪುಷ್ಪಾಶಿ ಉಂಡು ಬಲ್ಲೆ ಮಾತೆಲ್ಲ. ಅಂದ್. ರೇಟ್ ಗಿಫ್ಟ್ ಮಾತ್ರ ಉಂಡು. ಅಯ್ಯ. ನಲ್ಲಗ ಬೈದೇರು ನನ್ನ ಫ್ಯಾಮಿಲಿ ಒಟ್ಟು ಬರ್ಬೋದು. ಲವರ್ಗ ಲವರ್ಗೆ ಲವರ್ಗೆ. ಮದ್ಮೆ ಆಗ್ಲಿ ಅಕ್ಲ ಮಾತೇ ಒಂದು ಒಂದು. ನೀರು ಪತ್ತು ಚಾರ್ಜ್ ಶೋಕ್ ಶೋಕ್. ಯಾವ ಪೂರ ಸಿದ್ಧಾಟೆ ಪೂರ ಪೂರ ಬತ್ತೆ ಒಂಜಿ ಗಿಫ್ಟ್ ತಂದು ಪೂರ ಬತ್ತೆ. ಬೊಕ್ಕ ಮನೀಶ್ ತಿಕ್ಕಿ ಮನೀಶ್ ಶೆಟ್ಟಿ ಕಾಮಿಡಿ ಕ್ಲಾಡಿಗ್ ಪೂರ ಪೋದಿತ್ತೆ ತೋಲೆ ಆಯ್ ತಿಕ್ಕಿ ಪಿಕ್ಚರ್ಡ್ ಪೂರ ಉಲ್ಲೆ ತುಳು ಪಿಕ್ಚರ್ಡ್ ಪೂರ ಒಂಜಿ ಚಾಯಡ ಪೂರ ಸುಮಾರು ಪಾತೆರಿಯ ಚೂರು ವೀಡಿಯೋ ಮಲ್ತೆ ನೆಂಪು ಇಜ್ಜಾಂಡ್. ಬೊಕ್ಕ ಆಯ್ ಪುಷ್ಪತಿರಿಕ್ ಬತ್ತಿತ್ತೆ ಅಂಚ ಅಲ್ಪ ಒಂಜಿ ಗಿಫ್ಟ್ ದೆತೊನ್ರೆಗೆ ಮದ್ಮೆಗ್. ಅಂಚ ಬೊಕ್ಕ ವೀಡಿಯೋದ ಮಲ್ತಿನಿ ಯಾನ್ ಫಸ್ಟ್ ಒರ ನೆಂಪಿಜ್ಜಾನ್ ಎಂಕ್. ಬೊಕ್ಕ ಆ ಮೊಬೈಲ್ ವೀಡಿಯೋ ಮಲ್ತೊಂದುಲ್ಲ ನಿಕುಲ್ಲ ತೂಲೆ ಮನೀಶ್ ಶೆಟ್ಟಿನ ಎಡ್ಡೆ ಹುಡುಗಿ ಪಾಪ. ಪಿಕ್ಚರ್ಗ್ ಪೂರ ಪೋಪೆ ತುಳು ಮೂವಿಡ್ ಕನ್ನಡಡ್ ಪೂರ ಉಲ್ಲೆ. ಅಂಚ ಎಂಕಲ್ನೊಟ್ಟಿಗೆ ಕಾಲ ಕಾಲ್ಜಿಗ ಪೂರ ಪೊಕ್ಕಡೆ ಎನ್ನೊಟ್ಟಿಗೆ ಆಯನೊಟ್ಟಿಗೆ ಪಂಡ ಆಯೆ ಮಿತ್ತುಲ್ಲೆ ಮಸ್ತ್. ಅಂಚ ಇಲ್ಲಿ ಒಂತೆ ಎಲ್ಲಿ ಇಪ್ಪುನಗ ಪೂರ ಪೊಕ್ಕಡೆ ಪಿಕ್ಚರ್ಡ್ ಯಾನ್ ಒಂಜಿ ಅಮ್ಮನ ಒಂಜಿ ರೋಲ್ ಮಲ್ತುದೆ. ಐಟ್ ಆಯೆ ಉಲ್ಲೆ ಮನೀಶ್ ಶೆಟ್ಟಿ ಆಯೆಲ ಉಲ್ಲೆ. ಬೊಕ್ಕ ಕಾಲ ಕಾಲ್ಜಿಗ್ ಉಲ್ಲೆ. ಬೊಕ್ಕ ಎಲ್ಲೆಲ್ಲೆ ಪಿಕ್ಚರ್ಡ್ ಸುಮಾರು ಎಂಕುಲು ಎಲ್ಲೆಲ್ಯ ಮೂವಿಡ್ ಪಿಕ್ಚರ್ ಟೆಲಿಫಿಲ್ಮ್ ಆವಡ್ ಐಟ್ ನಾಟಕೋಡು ಪೂರ ಯಾನ್ಲ ಆಯೆಲ ಆ್ಯಕ್ಟ್ ಮಲ್ದೆ ಎಂಕುಲು. ಅಂಚ ಎಂಕಲ್ನ ಒಂಜಿ ಬಾಲೆದ ಲೆಕ್ಕ ಆಯೆ ಖುಷಿ ಆಪುಂಡು ಆಯಡ ಪಾತೆರ್ರೆ. ಇಂಚಲ ಆಯೆ ಮಸ್ತ್ ಕಾಮಿಡಿ ಪಾತೆರುವೆ. ಅಂಚ ಈ ವಿಡಿಯೋಡು ಯಾನ್ ಅವ್ರನ್ನ ಗಿಫ್ಟ್ ದೆತ್ತೊನ್ನಾಗ ಒಂಚೂರು ಮಕಾರ್ ಮಲ್ತೆ ಇಂಚೇನೆ ಪಾತೆರ್ನು ಮಕಾರ್ ಮಲ್ತೆ ಪಾತೆರ್ನಾಯಗ್ ಏಪ ಎಂಕ್ ಮರ್ಮಲ್ ಏಪ ಬರ್ಪೊಲು ಉಂದು ಯಾನ್ ಕೇನುನಾಯಡ ಪಂಡ ಏಪ ಮದ್ಮೆ ಅಂದ್ ಪೂರ ಕೇನುವೆ ಯಾನ್ ಅಂಚ. ಓಕೆ ಫ್ರೆಂಡ್ಸ್, ನಿಕ್ಲೆಗ್ ಈ ವಿಡಿಯೋ ಮಸ್ತ್ ಇಷ್ಟ ಆದುಪ್ಪುಂದು ಎನ್ನೆ ಮಸ್ತ್ ಶೇರ್ ಮಲ್ಪುಲೆ ಎನ್ನ ಊರ್ದಯ ಮನೀಸ್ ಅಂಚಾದ್ ಈ ವಿಡಿಯೋ ಮಸ್ತ್ ಶೇರ್ ಮಲ್ಪುಲೆ. ಮಸ್ತ್ ಎಂಕ್ ಏರ್ ಪೂರ ಫಸ್ಟ್ ಟೈಮ್ ನಳಿನಿ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ತುದು ಒಂಜಿ ಲೈಕ್ ಕೊರ್ನೆ ಮನಪೊಚ್ಚಿ ಲೈಕ್ ಕೊರ್ದು ಮಸ್ತ್ ಶೇರ್ ಮಲ್ಪುಲೆ ಈ ವಿಡಿಯೋನು. ನಾನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುವೆ. ಅಂಚೆನೆ ನಮ್ಮ ನೆಮ್ಮದಿ ಮುಖ್ಯ ನಮಕ್. ನೆಮ್ಮದಿ ಆರೋಗ್ಯ ಭಾಗ್ಯ ಕೊರ್ದು ನಮ್ಮ ದೇವೆರ್ ಪೂರ ಕಾಪಾಡಡುಂದು ಕೇನೊಂದುಲ್ಲೆ. Bye friends.